ನೀರು ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ನಮಸ್ಕಾರ. ಯಾನು ತಿರ್ತ ಮಾರ್ಗ ಬೈತೆ ಮಾರ್ಗ ಬಂಡ ನಮ್ಮ ಇಲ್ಲದ ತಿರ್ತು ಮತ್ತೆ ಮೀನು ಕಂತು ಕೊರ್ಪೆರಿಗೆ ಅಂಚ ಮೆರ್ನಂಜಿ ಗೊರ್ತದಾರು ಅಂಚ ಏನ ಮೀನು ಕನ್ಪೇರನ್ನು ಗೊತ್ತುಜ್ಜಿ ಅಂಚ ಐತೆಗೆ ಆರು ಬರ್ಪೇರು ಪನ್ನೇಕ ಮೂಳು ಬತ್ತು ಉಂತುದೈತೆ ಮೀನು ಬಂಗುಡಿ ತೂಕ ಮೀನು ಎಂಚ ಉಂಡು. ಅಂಚಿನ ಮೀನು ದಾಲ ಬಂಡ ದಾಲ ಎಡ್ಡೆಜ್ಜಿ ಪೂರ ಕೆಲವೊಂಜಿ ಮೀನಿಂದ ಬಂಜಿ ಕೂಡ ಹೋಗ್ತಾರೆ. 2-3 ಮೀನು ಎಡ್ಡೆಂಡದಾನೆ ಮಕ್ಕ ಮಾತ ಮೀನ್ದೆಲ್ಲ ಬಂಜಿ ಕೂಡ ಹೋಗ್ತಾರೆ ಸತ್ಯಲ್ಲ. ಮೆರೆಗೇರ ಗೊತ್ತದಾಗೋಳಿಗೆ ಹೊಸತು ಬಿಸ್ನೆಸ್ ಸ್ಟಾರ್ಟ್ ಮಾಡ್ತಿದ್ದೆ ಮೀನಿಂದ ಸತ್ಯನು ಅಂಚ 6 ಗಂಟೆಗೆ ತಂದು ಬೇರೆ ಮಲ್ಪದ ಅಂಚ ದಿನ ಲಾಸ್ಟ್ದ ಮೀನಿನ ಎಂಕಲೇ ಕೊಡ್ತಾರೆ. 100 ರೂಪಾಯಿದ ಮೀನಿಗೆ ತೂಕ ಏತುಂಡು ತೂಕ 100 ರೂಪಾಯಿದು. 1 2 3 4 5 6 7 2 10 11 ಓಡಾರು ಎಲ್ಲ ಆಗುತ್ತೆ 2 ಮೀನು ಏಟೆಟ್ಲಾಗಿ ಕೊಡ್ತೇನೆ ಪೂರಾ ಬಂಜಿ ಬುಡ ಹೋಗ್ತದೆ. ಈ ಮೀನು 50 ರೂಪಾಯಿ ಕೊಡ್ತೇನೆ ಬಿಡ್ತಾವಲ್ಲ 100 ರೂಪಾಯಿ ಕೊಡ್ತೇನೆ ಮಾರೆ ಕಜ್ಜಲ್ಲಿ ಹೋಗ್ತೇನೆ ಒಂಜಿ ಮೀನಿನ ಸರಿ ಇಚ್ಚಿ ಎಂಕು ಹೂವಂಡಲ ಮಲ್ಲಿಗೆ ಎಂಕು ಮೀನು ನರಕ್ಕದ ಮೀನು ಬರ್ತದೆ ಮಸ್ತ್ ಗರು ಬರ್ತೀನಿ ಎಂಕು. ಯಾನ್ ಮೇರ್ ಪಂಡೇರು ಮೀನು ಉಂಡು 3 ಮೀನು ಆವ ಬಂಗುಡೆ ಬಂದು ಯಾನ್ ಬಂಗುಡೆನೆ ಆವು ಪಂಡೆ ಅಂಚ ಮೇರೆಗ್ಲ ಗೊತ್ತುಜ್ಜಿ ಮೀನು ಈತು ಇಂಚಿನ ಮೀನು ಕೊರ್ಪೇರು ಬಂದು ಗೊರ್ತದಾಗುಲು ನಮ್ಮ ಒಂಜಿ ಬೇರೆ ಕೊರ್ಕ ಅಂದು ಪನ್ನಾಗ ಇಂಚ ಮಲ್ಪರೆ ಬಲ್ಲಿ ಅದಾಗ ಬೇಜಾರಪ್ಪನ ನಡಗೆ ತೊನ್ಪಿಲ್ಲಕ ಉಂಡಾರಡ ಇತ್ತೆ ಮೀನಿನ ಮಾತ ಮಲ್ತದು. ಈ ಮೀನು ತೂಲಿಗೆ ಇಂಚ ನಿಗಲಿ ತೂಲಿನ ಗೊತ್ತಾವು ಇಂಚಿನ ಮೀನು ಏಪಲೆಂಗ್ ಕನದುಜನ್ ಬಂಗುಡೇನು ಇನ್ನೇನು ಮಲ್ತದಿಯೇ ಆಂಡ ಈ ಮೀನು ದಾಲ ಲಾಯ್ತಿದ್ದಿ ಸತ್ಯ ನೀತು ಗರ್ವರ್ಪುನ್ ಪಂಡ ಮೀನು ಒಂಜಿ ಮೀನ್ಲ ಸರಿ ಇಜ್ಜಿ ಇತ್ತೆ ಅವೇನು ಒಂದು ತೊಟ್ಟೆಡು ಪಾಡ್ದು ಫ್ರಿಡ್ಜ್ ದೀಪೆ ಎಲ್ಲ ಫ್ರೈಕ್ ಮಸಾಲ ಪಾಡ್ದು ಬೊಕ್ಕ ಎಲ್ಲ ಮಲ್ಪುನು. ಇನ್ನು ಎಂಕಲೆ ಬೈಯಡು ಮೆಹಂದಿ ಪೋರೆಂಡು ಮೆರ್ನ ರಿಲೇಷನ್ ಮಾದ್ರೆಂಗಿ ಇಂಚ ಇನಿ ಮದ್ಮೆ ಸೋಮವಾರ ಇನಿ ಮಾದ್ರೆಂಗಿ ಪೋರಂಡು ಇತ್ತೆ ಬೈಯಾಡು ಬೆಳ್ಮನೆಡಗಲ್ನ ಇಲ್ಲ ಅಂಚ ಏನಲ್ಲ ಬರೋಡೆಯನ್ನು ಪಂತೆರಾರು ಇಜ್ಜಿ ನಾನು ಇನಿ ಪೋತೆ ಮದ್ಮೆಗೆ ಪೋತೆ ಅಂದು 6 ಬರ್ಪೇತಿ ಇಲ್ಲ ಬಲ ಒಟ್ಟಿಗೆ ಬಲ ಬಂತೀರ ಅಂಚ ಕೋಡಾಪುಲು ಅಂಚಿತ್ತೆ ಬೈಯಾಡು ಎಂಕುಲು ಒನಸಿಗೆ ಅಂಚಿತ್ತೆ ಮೀನು ನಾನು ಫ್ರಿಡ್ಜ್ ದೀಪಿನಿ ಅವನ್ನೆಲ್ಲೇ ಫ್ರೈ ಮಾಡ್ಬೋದು ಪಡಂಚಿ. ಗುಡ್ಡೆಡು ಹೊರ ಬರ್ಸ ಬರ್ತದೆ ಪಿರಿ ಸತ್ಯ ಅನ್ಪುಣ ಎಂಕು ಉಲ್ಲಾಡು ಅಂತೆ ಬೇಲೆ ಇರ್ತದೆ ಮೆರೆನ ಎಂಕು ಬರ್ಸ ಬೈದಿನೇ ಗೊತ್ತುಜ್ಜಿ ನಾನು ಹೆಡ್ಫೋನ್ ಪದ್ಯಕ್ಕೆ ನಂದು ಬೇಲೆ ಮಲ್ತೊಂದು ಪುಣೆ ಪಲ ಟೈಮ್ ಪಾಸ್ ಆವಡು ಪಂದು ಜೋಕು ಜತಿತ್ತೇರು ಅವು ಏನನ್ನ ಆಜಿರ್ ದಿನ ಪೂರ ಕೊಂಟುಲ ಚಂಡಿ ಕಾಣೆ ನುಂಗು ದಿನ ಕುಂಟು ಅಂಚಿತ್ತೆ ಬರ್ಸ ಬತ್ತದು ಗುಡ್ಡೆಡು ತುಲಿಗೆ ಮೈಂದು ನಿಗಲೆಗ ಕ್ಯಾಮರಾಡ್ ಕ್ಲಿಯರ್ ತೋಜ್ಜಿ ಬಟ್ ಎಂತು ದೃಶ್ಯ ಅಂತೂ ಅಮೇಝಿಂಗ್ ಫುಲ್ಲು ಗುಡ್ಡೆಡು ಲಾಯ್ಕ್ ಮೈಂದು ಬರನುಂಡು. ಆಮೇಲೆ ಸನ್ಸೆಟ್ ಆದಿನ ಒಂಜಿ ಬಾನಲ ಅಂಚನೆ ಗುಡ್ಡೆಡು ಫುಲ್ಲು ಮೈಂದುಲ ನಿಜವಾದ್ಲ ನಮ್ಮ ಮೊಬೈಲ್ ಮಾತ ಚೀಪ್ ಮೊಬೈಲ್ ಅಂಚದು ನಮ್ಮಡ ಆತ ಕ್ಲಿಯಾರಿಟಿ ಕೊರ್ರೆ ಸಾಧ್ಯ ಇಜ್ಜಿ ಏತ್ ಕ್ಲಿಯಾರಿಟಿ ಕೊರ್ರೆ ಆಪಣ ಆತ ಕೊರ್ಪೇನ. ದೂರ ತೋಜನುಂಡು ಬರ್ಸ ಜೋರು ಬರ್ರೆ ಕದ ನಿನ್ನ ಮೆಹಂದಿ ಎಲ್ಲ ಕೋರೆಂಡು ಸಿ
పేరు ఉరకదు పోండి ఆనది నా కథ ముగింది చూపిదే వచ్చింది అయితే పోయిన పుణ్యం అది ಆಚೆ ಪೋಯಿನ ಪುಣ್ಯ ನೆನ್ನೆ ಫುಲ್ಲು ಪೋಂಡಂದು ಒಂಜಿ ಅರ್ಧಲೊಟ್ಟಿಗೆ ಅದು ಪೇರ್ಕೊಂಡು ಮೆಹಂದಿಗೆ ಪೋರೆಲುಂಡು ಮೂಲು ಬಡ್ಸಲ ಮುಗಲ ಆತಂಡು ನನ್ನ ಬಡ್ಸಂಡ ಮಾತ್ರ ಗೋತಾ ಮೇರು ಬಂತೇರು ಬೈಕ್ಡೆ ಪೋಯಿ ಬಂತೇರು ಅವಳು ಬೈಕ್ದಿ ಒಂದು ಗಾಡಿಡ್ ಪೋಂಡ ಗಾಡಿದಿ ವರ ಜಾಗ ಉಪ್ಪುಚ್ಚಿ ಐಕ ಬೈಕ್ಡೆ ಪೋಯಿ ಬಂತೇರು ಮೇರು ಇದಾದೊಂದು ಗೊತ್ತಿಜ್ಜಿ ಇತ್ತೆ ಎಂಕುಲು ಯಾನ್ ರೆಡಿ ಆಯೆ ಮೇರ್ಲ ಬತ್ತೇರಿ ಯಾನ್ ಒಂದು ಡ್ರೆಸ್ ಪಾಡಿನಿ ಸೀರೆ ಬೊಚ್ಚಿ ಬೊಕ ಬೈಕ್ ಡಾಂಡ ಬಂಗ ಆಪುಂಡು ಜೋಕುಲು ಬರ್ನಗ ಜೆತ್ತೆರಡ ಬಂದು ಈ ಡ್ರೆಸ್ನೆ ಪಾಡಿನಿತೆ ವರ್ಮಾನ್ ಹೊರಬಿದ್ದಾಡಿ ಇತ್ತೆ ರೆಡ್ ತೂಲೆ ಹತ್ತಲೆ ಬೋಡಿಗೆ ಬೋಲೆ ಇರ್ದುಂಬೋಲೆ ಹತ್ತಿಗೆ ಮಲ್ಲೆಜ್ಜಿ ಎಂಗುಲಿತ್ತೆ ಮಾದ್ರಿಂಗಿ ದಾಡೆಗ್ ಬತ್ತ ಎಂಕುಲು ಬರ್ನಗ ಅಂತೆ ಲೇಟ್ಲ ಆತನ ಅಂಚ ಜನಲ ಅಂತೆ ಕಮ್ಮಿತ್ತೇರು ಮೆಹಂದಿ ದಿವರೆಗ್ ಮದ್ಮೈ ನನ್ನಲ ಕುಲೋನಿತ್ತೇರು ದಾದನ ಅಂಚ ಮೆಹಂದಿ ದೀದ್ ಬೊಕ ಅಂತ್ ವನಸ ಆದ್ ಬೊಕ ಎಂಕುಲು ಬೊಕ ಪಿದಾಡಿಯ ಲೇಟ್ ಆಪುಂಡು ಪಂದ್ ಗುಡ್ ಮಾರ್ನಿಂಗ್ ಮಾತಿರೆಗ್ಲ ಪುಲ್ಯ ಕಾಂಡದ ಸೊಲ್ಮೆಲು ಮನದ ನಿರ್ದಿಂಚಿ ಕಾಂಡದ ವಿಡಿಯೋ ಸ್ಟಾರ್ಟ್ ಮಲ್ದೆ ಶಾಲಿದ್ದೇನೆ ಪಪ್ಪಗ ಚಾ ಮಾಡ್ತಲ್ಲ ಚಾಕ್ ನೀರ್ ಪಾಡಿದ್ದು ಏನ ಪಾಡ್ನಿ ನಾನು ಎಂಕ್ ಮಂಡೆ ಹೆಚ್ಚಿ ನಾನು ಚಾ ಮಲ್ಪರೆ ಸಾನಿದ್ದೇನೆ ಪಪ್ಪಗ ಸ್ಟಾರ್ಟ್ ಗ್ಯಾಸ್ ಫಾಸ್ಟ್ ಇದು ಕೊತ್ತೇವು ತಿಂಡಿದ ಅದೇ ಪುಂಡಿ ಬೆಚ್ಚಾನು ಪರೇರು ನಾನು ಬೆಚ್ಚಾನು ಜರ್ ಆತ ಬೂಬೇದೆ ಇರ್ತವೆಲ್ಲ ಮಗಳು ಜೋರ್ ಪೋಡು ಅದ ತಿರ್ತು ಚಾ ಮಲ್ಪರೆಗ್ ನನ್ನ ಮೆಂಕ ಮಂಡೆಚ್ಚಿಚ್ಚಿ ನನ್ನ ಸಾನ್ನಿಧ್ಯ ಮಲ್ಪರೆಗ್ ಅಮ್ಮ ಲೇಟ್ ಲಕ್ಕುನಿ ಅನ್ನ ಪಪ್ಪ ಬೇಗ ಲಕ್ಕೇನಿ ಪಪ್ಪಗ ಮಲ್ಪರ ಹಾಪುಚಿ ನಾನು ಅನ್ಪೋಡು ಅಮ್ಮ ಅಂಡೇರು ನೀರ್ ಪಾಡ್ದು ಚಾತ ಪೊಡಿ ಪಾಡ್ದು ಪೇರ್ ಪಾಡ್ದು ಕೈಕೆ ಅಮ್ಮ ಇನಿ ತಿಂಡಿ ಕಾಡೆ ಪುಂಡಿ ಉಂಡು ಅವೆನ್ನು ಬೆಚ್ಚ ಮಲ್ಪುನು ತಿಂಡಿ ಪುಂಡಿ ಕಾಡೆ ಬೈಯಡ್ ಪೋದು ಬರ್ನಾಗ ಗಂಟೆ ಪತ್ತಂಜಿ ಆತನು ಬೊಕ್ಕ ಏನು ಬತ್ತಿನ ಬೊಕ್ಕ ಜೆತ್ತಿನಿ ಅಂಚ ಕಾಂಡೆ ಲಕ್ಕರ ಆಪುಜಿ ಕಾಂಡೆವರ ಪುಲ್ಲೆ ಕೋಲವರ ಲಕ್ಕಿನಿ ನಾ ಇಲ್ಲಿ ನಾ ಬತ್ತಾರ ಅಂಚ ಲಕ್ಕದು ಬೊಕ್ಕ ಜೆತ್ತಿನಿ ಅಂಚಾದ ವರ ಲಕ್ಕದು ಜೆತ್ತಂಡ ಅಂಚನೆ ಬೊಕ್ಕ ಕಣ್ಣು ಬುಲ್ಲರೆ ಆಪುಜಿ ಇನ್ನು ಅವೆಲ್ಲ ಸಂಡೆ ಅದೇ ಬೇಲೆ ಉಂಡು ಎಲ್ಲ ಮದಿಮೆ ಬೋರಿಗಿನಿ ಬೇಲೆ ಬೋಪೇರ ದೇವಲ್ದಿನ ಚಾ ಸಕ್ಕರೆ ವಾಡ್ರಿದ್ದಿ ಚಾಕು ಯಾನ್ ಪಂಡ ತಿಂಡಿ ಪುಂಡಿತ್ತು ಚಾ ಮಲ್ತದ ನಾನು ಚಾ ಪಾಡ್ದು ರೆಡಿ ಆಪಿನ್ ಬಂದು ಲೇಟ್ ಲಕ್ಕಿನಿ ಅಂಚೈತೆ ಪಿದೆಡೆಂತು ದೊಂಬು ಬಾರಿ ಚುಟ್ಟಿ ಉಂಡಿನಿ ಬೇತೆ ಕಡೆಟ್ ಬರ್ಸ ಮಾತ ಜೋರ್ ಬರಂದುಂಡಿಗೆ ನಮ್ಮ ಮಂಚಿ ದೊಂಬುದ ಚುಟ್ಟಿಟ್ಟು ತಡೆ ಉಜಿ ನಾನು ಇಂಚಿ ಏಪ ಬೊಲ್ಲ ಬರ್ರೆಗಿಂದು ಗೊತ್ತು ಜಪ್ಪ ಈ ಸಲ ಬರ್ಸನೆ ಬರ್ಸ ಏತುಂಡು ಆತಿ ದೊಂಬುಲುಂಡು ಇನಿ ಸಂಡೆ ಆಂಡಲ ಸಂಡೆದಲ್ಲ ಕೆಜ್ಜಿ ದಾಯಿ ಬನ್ನಾಗ ಮೇರಿನಿ ಬೇಲೆ ಗೊತ್ತಿರು ಎಲ್ಲೆ ಮದ್ಮೆ ಬೋರಂಡಿ ನಿಂದು ಇನಿ ಬೇಲೆ ಗೊತ್ತಿರು ಅಂಚೆ ಇನಿ ಬೋರ್ ಆಪುಂಡು ಸಂಡೆದಾದಾಗ ಅಂತೆ
ಸಂಡೆ ಫಂಡೆ ಬಂತೇನೆ ಅಂಚ ಸಂಡೆ ಫಂಡೆ ಲೆಜ್ಜಿ ಕಿಂಡೆ ಲೆಜ್ಜಿ ಅಂಚ ಇನಿ ಯಾರು ಬೇಲೆ ಬೋದು ದಾದನ ಬೋರ್ ಆಪುಡು ಎಂಕ್ ಸಂಡೆ ತಲ್ಕನೆ ಫೀಲ್ ಆಪುಜಿ ಮಗಲ್ಲ ಇನಿ ರಜೆ ಇಟ್ಟುಂಡು ನಾನೆಲ್ಲ ಸಂಡೆ ತಲ್ಕ ಫೀಲ್ ಆಪುಜಿ ಎಲ್ಲ ಮದ್ಮೆ ಬೋಡತ ಅಂಚ ಇನಿ ಬೆನೋಡ ಆಪುಂಡು ಎಲ್ಲದ ಲೈನ್ ಇನಿ ಯಾರು ಮಲ್ತೊಂದುಲ್ಲೆರ್ ಯಾನ್ ಕೈಪ್ ಮಲ್ದಿಜ್ಜಿ ಕೈಪು ಇತ್ತೊಡ್ತೆಂಕ ಎಡಿಟಿಂಗ್ ಮಲ್ಪುನನೆ ಆಂಡ್ ಎಡಿಟಿಂಗ್ ಮಲ್ಪೊಡತ್ತೆ ನಿಗಲೆಗ್ ಅಪ್ಲೋಡ್ ಮಲ್ಪೊಡು ನಿಗುಲು ತೂವೊಂದುಲ್ಲೆರ್ ನಿಗುಲು ಸಪೋರ್ಟ್ ಮಲ್ತೊಂದುಲ್ಲೆರ್ ಪಂದ್ ಅಂಚ ಇತ್ತೆ ಟೊಮೆಟೊ ಸಾರು ಮಲ್ಪೊಡು ಪಂದ್ ಯಾನ್ ಬಂಗುಡೆ ಕಾಡೆದ ಬಂಗುಡೆ ಇತ್ತುಂಡು ಅಂಚ ಆ ಬಂಗುಡೆನ್ ಮಲ್ತುದು ಫ್ರಿಡ್ಜ್ ದಿದಿತ್ತೆ ಫ್ರಿಡ್ಜ್ ದೀಜಿಡ ಬಂಗುಡೆ ಅಂತೆ ಕುಮೆ ಒಂದು ಪೂರ ಕುಮೇದು ನೆಂತು ತಿನ್ನರೆ ಅನ್ನೆಲ್ಲ ತಿಕ್ಕೊಡು ಬಂದು ಯಾನು ಫ್ರಿಡ್ಜ್ ದೀತಿನಿ ಮಲ್ತುದು ಅಂಚ ಅವು ಐಸ್ ಕಾಟದನು ಯಾನ್ ಎಡಿಟಿಂಗ್ ಮಲ್ಪನಾಗ ಅವೇನಂತೆ ಫ್ರಿಡ್ಜ್ ಗೆತ್ತದ ನೀರು ಪಾಳ್ದು ತೆಡಾತು ಯಾನ್ ಇಟ್ಟೆನೆ ಗೆತ್ತಿನ ಅವೇನು ಅದನ್ನ ಇನಿ ಒಂಚೂರು ಕಾಂಡೆ ಅರ್ನದಂತೆ ಬೇಲೆ ಎತ್ತಲು ಅರೆನ ರೆಗ್ಯುಲರ್ ರೆಡಿ ಮಲ್ಪೊಡು ಇದು ಪುರಾನಾಗ ಬೊಕ ಎನ್ನೆಲ್ಲ ಬೇಲೆ ಆವೊಡು ಐತ ಎಡಿಟಿಂಗ್ ಆವೊಡು ಐತ ಪೂರ ಮ್ಯಾನೇಜ್ ಮಲ್ತೊಂದು ಪೋಪಿನ ಉಂಡತೆ ಅವು ನಿಜವಾದ್ಲ ಯೂಟ್ಯೂಬರ್ ಪನ್ಪಿನ ಎಲ್ಲೆ ಪಾತೆರ ಹತ್ತಿರತ್ತು ಕೆಲವೆರ್ನ ಮಂಡೆಡ್ ಒಂಜಿ ಏನಾರ ಒಂಜಿ ಥಾಟ್ ಉಂಡು ದಾದನ್ನಾಗ ಯೂಟ್ಯೂಬ್ ಪಂಡ ಮಸ್ತ್ ಸುಲಭ ಯೂಟ್ಯೂಬ್ ಏರ್ಲ ಮಲ್ಪೊಲಿ ಎಂಚಾರ ಮಲ್ಪೊಲಿ ಆಂಡ ಟೈಮ್ ಬೋಡು ಲೈಕ್ ಟೈಮ್ ಬೋಡು ನಮ್ಮ ಪೇಷನ್ಸ್ ಬೋಡು ಎಡಿಟಿಂಗ್ ಕರೆಕ್ಟ್ ಕೆಲವೊಂಜಿ ಕಟ್ ಎಂಚ ಒಲ್ಪ ಕಟ್ ಮಲ್ಪೊಡು ಆಪುಂಡು ಒಲ್ಪ ಎಡಿಟ್ ಮಲ್ಪೊಡು ಆಪುಂಡು ಒಲ್ಪ ಸೌಂಡ್ ಕೊರಡು ಆಪುಂಡು ಒಲ್ಪ ಸೌಂಡ್ ವ್ಯಾಲ್ಯೂಮ್ ಕಮ್ಮಿ ಮಲ್ಪೊಡು ಆಪುಂಡು ಬ್ಯಾಕ್ ಸೌಂಡ್ ಒಲ್ಪ ಕೊರಡು ಅವು ಪೂರ ನಮ್ಮ ಟೆಕ್ನಿಕ್ ಮಾತ ತಿಳಿಯೋಣ ಆಪುಂಡು ನಿಜವಾದ್ಲ ಎನ್ನ ಒಂಜಿ ಯೂಟ್ಯೂಬ್ ಪನ್ಪಿನ ಒಂಜಿ ಪ್ಲಾಟ್ಫಾರ್ಮ್ 2 ವರ್ಷ ಆಂಡ್ ದಾನ ಶುರುವತ್ತು 2 ವರ್ಷ ಆಂಡ್ ಎನ್ನ ಯೂಟ್ಯೂಬ್ದ ಜರ್ನಿ ಫಸ್ಟ್ ಚಾನಲ್ ಯಾನ್ 1 ವರ್ಷ ಮಲ್ದೆ ಈ ಚಾನಲ್ ಒಂಜಿ ವರ್ಷ ನಿಯರ್ ಆವೊಂದುಂಡು ಅಂಚ ಯೂಟ್ಯೂಬ್ ಪನ್ಪಿನ ಕಲ್ಪರೆಗ್ ಮಸ್ತ್ ಸಮಯನೆ ಬೋಡು ಅಂಚ ಐಕ್ ತಾಳ್ಮೆ ಬೋಡು ಐಕ್ ಎಫರ್ಟ್ ಬೋಡು ನಮ್ಮ ಬೇಲೆದ ನಡುಟು ಅವೆಲ್ಲ ಅಡ್ಜಸ್ಟ್ ಮಲ್ತೊಂದು ಪೋಡಾಪುಂಡು ಕೆಲವೆರ್ನ ಮಂಡೆಡ್ ಮೊಲ್ ಹೌಸ್ ವೈಫ್ ಅತ ಮೊಲೆದಾನಿಂದು ಜೋಕುಲೆನ್ ಸಂಬಳ ಉಂಡು ಇಲ್ಲದ ಜವಾಬ್ದಾರಿನ ಗೆತ್ತೊಂದು ಇಲ್ಲನ್ನ ತೂವೊಂದು ಅಂಚನೆ ಕಂಡನಿಗ್ಲ ಹೆಲ್ಪ್ ಮಲ್ತೊಂದು ಮಾತೆಲ್ಲ ಅಡ್ಜಸ್ಟ್ ಮಲ್ತೊಂದು ಪೋಂದುಲ್ಲೆ ಯಾನು ಪಂತಜಿ ಅನಿ ದೊಡ್ಡ ನಿಗಲುಟ್ಟುಗು ಒಂದೊಂದು ಮಾತು ಅಡ್ಜಸ್ಟ್ ಮಲ್ತೊಂದು ನಿಗಲೆಗಳ ಎಡಿಟಿಂಗ್ ಮಲ್ತೊಂದು ಅವು ಎಡಿಟಿಂಗ್ ಎಂಕ್ ಸಾಧಾರಣ 2 ಗಂಟೆ 3 ಗಂಟೆಲ ತಾಗುಂಡು ವೀಡಿಯೋ ಲಾಂಗ್ ಬಂದಾಂಡ ಎನ್ನಕ್ಕೆ ಪಂಡ ಕೆಲವರೆ ಯಾನು ವೀಡಿಯೋದ ಎದುರುಡು ಪಾತಿರುಜಿ ಯಾನು ಬೇಲೆ ಮಲ್ತೊಂದು ಐತ ಮಾತ ಯಾನು ಕ್ಯಾಪ್ಚರ್ ಮಲ್ತದ ಯಾನು ಸೌಂಡ್ ಕೊಡ್ತೀನಿ ಒಂದು ಮಾತ ಯೂಟ್ಯೂಬ್ದಾಗ ಎಫರ್ಟ್ ಎನ್ನ ಪಂಡತ್ ಮಾತಾಡ್ನಲ್ಲ ಅಂಚ ಯೂಟ್ಯೂಬ್ ಮಲ್ತೊಂದುಂಡಲು ಪಂದ್ ಕೆಲವೇರು ಬಾರಿ ತತ್ಸಾರಾದ ಪನ್ಪೆರು ಪಿರೋಡಿ ಏನ ಪಾತಿರು ರೆಂಕ್ ಬೊಚ್ಚಿ ಬಟ್ ಎನ್ನ ಕೆಬಿಆರ್ಗೆ ಏನೇ ಮಾತ್ರ ನಾವೇನು ಚಾಲೆಂಜ್ ಆದಿಗೆ ತೊನ್ಪೆ ಇಂಕ್ ಏರಾಂಡಲ್ಲ ಎಂಕ್ ಪಂಡಿರ ಕೆಬಿಆರ್ ನಾವೇನು ಚಾಲೆಂಜ್ ಆದಿಗೆ ತೊನ್ಪೆ ಕೆಲವೊಂದ್ಸಲ ಯಾನ ಮಸ್ತ್ ಡಲ್ ಆದಿಪ್ಪಂಡೆ ಎಂಕ್ ಇಂಚಿನ ಪುರಕ್ಕೆ ಏನಾಗ ಒಂಜಿ ಏನನ ಎಂಕ್ ಬೂಸ್ಟ್ ಮಲ್ತಿಲ ಕಾಪುಡು ಅಂಚ ಕೆಲವರು ನೆಗೆಟಿವ್ ಕಮೆಂಟ್ಸ್ ಬರ್ಪು ಮಲ್ಪೆರು ಅಣ್ಣ ನೆಗೆಟಿವ್ ಕಮೆಂಟ್ಸ್ ಮಲ್ದಿಜೇರಿ ಇರಲ್ಲ ಕೆಲವರು ಕಮೆಂಟೆ ಪಾಡುಜೇರು ತೂಪೆರಿಗೆ ವೀಡಿಯೋ ಕಮೆಂಟೆ ಪಾಡುಜೇರು ನಮ್ಮ ಕೂಡ ತೂಪೆರು ವಿಡಿಯೋ ಕಮೆಂಟ್ ಮಲ್ಪುಜೇರು ದಾಯ್ಪನ್ನಾಗಲೇ ಕಮೆಂಟ್ ಮಲ್ಪರೆ ಇಷ್ಟ ಇಜ್ಜಿ ಕೆಲವೇರು ಎಂಕ್ ಸತ್ಯವಾದ್ಲ ಕಮೆಂಟ್ ಮಲ್ಪೇರು ಎಂಕ್ ಅದ ಖುಷಿ ಆಪುಂಡು ನನ್ನೆಲ್ಲ ಒಂದು ಹೆಚ್ಚೆಚ್ಚು ವೀಡಿಯೋ ಮಲ್ಪುಗಂದ ಆಪುಂಡು ಮಸ್ತ್ ಸಪೋರ್ಟ್ ತಿಕ್ಕಲಾಕ ಆಪುಂಡು ಎಂಕ್ ಆಗಲೇ ಥ್ಯಾಂಕ್ಸ್ ಪನ್ಪೆ ಈ ವೀಡಿಯೋಡು ಅಂಚೆ ನಾನು ಇತ್ತೆ ಟೊಮೆಟೊ ಸಾರು ಮಲ್ತದ್ದು ಮೀನಿನ ಫ್ರೈಕ್ ಏನು ಪಾಡ್ರೆಗ್ ಹತ್ರ ಇಲ್ಲಡೆ ಮಸಾಲೆ ಇಪ್ಪಂದು ಅಂಚ ಒಂಜಿ ಕೆಂಪು ಮುಂಚಿನ ನೀರಡು ಒಂಟೆ ಪೊಟ್ಟು ನನತಿ ಓಡಿಗೆ ಬೆಚ್ಚ ನೀರಡು ಅಂಚ ಎರಡು ಬೊಕ್ಕ ಕಡೆ ಓಡಿಗೆ ಲಾಯ್ಕ ಕಲ್ಲರ್ ಬರ್ಪುನ್ಗೆ ಪಂದೆ ಇಂಕೊಂಜಿ ಸಬ್ಸ್ಕ್ರೈಬರೇ ಪಂತೇರು ಅಂಚೆ ನಾನು ಅಂಚ ಮಲ್ತೊಂದುಲ್ಲೆತ್ತೆ ಥ್ಯಾಂಕ್ ಯು ಇರೆಗ್ ನನ್ನಲ್ಲ ಏನಲ್ಲ ಇಂಕ್ ಗೊತ್ತಾಂತೀನಿ ಏನಲ್ಲ ನಿಗುಲು ಪಂಡ್ರೆ ಶೇರ್ ಮಲ್ಪಲೆ ಮಾತೆರ್ಲ ಎಕ್ಸ್ಪರ್ಟ್ ಬಂದಾಲೆ ನಿಗಲ್ನಕ್ಕನೆ ಅಲ್ಲ ನಾರ್ಮಲ್ ಕೆಲವರ ಹೆಲ್ತ್ ಎಲ್ಲ ಸರಿ ಇಪ್ಪುಜಿ ಅದಾಗ ನಾನು ವೀಡಿಯೋನು ದುಂಬುಕೊಂಡಪ್ಪೆ ಇನ್ನಿತ ವೀಡಿಯೋನ ಎಲ್ಲ ಪಾಡುವೆ ಅಥವಾ ಎಲಂಜಿ ಪಾಡುವೆ ಅಂಚೆ ಪುರ ಮಲ್ಪಡ ಹಾಕೊಂಡು ಎಂಕ ಹೆಲ್ತ್ ಸರಿ ಇಪ್ಪು ಇವರದೆಲ್ಲ ಜೋಕುಲ್ನ ಹೆಲ್ತ್ ಸರಿ ಇಪ್ಪುಜಿ ಮತ್ತೆಲ್ಲ ಮ್ಯಾನೇಜ್ ಮಲ್ತೊಂದು ಪೋರೆ ಮಸ್ತ್ ಬಣ್ಣ ಮಸ್ತ್ ಬಂಗಾಲ ಉಂಡು ತಾಳ್ಮೆಲ ಬೋಡು ಯೂಟ್ಯೂಬ್ ಪಂಪಿನ ಜರ್ನಿ ಆತು ಈಸಿ ಹತ್ತು ಪಂಡ 101% ಯೂಟ್ಯೂಬ್ ಪಂಪಿನ ಪ್ಲಾಟ್ಫಾರ್ಮ್ ಅವು ಆಯ್ತು ಅನುಭವ ಇತ್ತಿನಾಗಲೇ ಮಾತ್ರ ಗೊತ್ತು ಒಟ್ರಾಸಿ ಒಂದು ವಿಡಿಯೋ ಮಾಡ್ತದ್ದು ಪಾಡುವೆ ಬಂದು ಪಾಡ್ರೆ ಆ್ಯಪ್ ಉಡ್ಚಿ ಅವು ಪಾಡ್ಲಕ್ಕ ಇತ್ತಂಡ ಪಾಡ್ಲೆ ನಿಗುಲರ ಮಲ್ತೂಲೆ ಅಂಚೆ ಪಂಪಿನಾಗುಲು
ಅಂಚ ಪರಂದುಲ್ಲೇನ ಅಂಚನೆ ಅನಿತೆ ಈ ಒಂಜಿ ಮೀನ್ಗ್ ಮಸಾಲ ಇಲ್ಲಡೆ ಕಡೆವೆ ಕೆಂಪು ಮುಂಚಿನ ಅಂತೆ ನನಜಿದಿತ್ತೆ ಪಂಡ ನೀರಡು ಅವೇನು ಪಾಡ್ದು ಶುಂಠಿ ಬೆಳ್ಳುಳ್ಳಿ ಮಂಜಲ್ದ ಪೊಡಿ ಪುಳಿ ಕಡೆದ ತಕ್ಕ ನೀರು ಒಂದೇನು ಮುರ ಪಾಡ್ದು ಕಡೆದ ಕನ ಇದೆ ಎಂತ ಕೆಂಪು ಮುಂಚೆ ನೀರು ನನತಿ ಬರಬಹುದು ಲಾಯ್ಕ ಕಲ್ಲರ್ಲ ಬತ್ತರಿಂದ ಪನೊಲಿ ತೇ ಒಂಜಿ ಮಸಾಲಗ್ ಉಪ್ಪು ಅಂಚನೆ ತಾರೆದೆನ್ನೆ ಪಾಡೋದಲ್ಲೇ ಒಂದೇನು ಪಾಡ್ ನೆಡ್ದು ಮೀನು ಕೋಟಿಂಗ್ ಅಂತೆಲ್ಲ ಬುಡ್ಪುಚ್ಚಿನಗ ತೆತ್ತಿ ಕಾರ್ನ್ಫ್ಲೋರ್ ದಾಲ ಪಾಡೋದಿಜ್ಜಾನ ಅಂಚನೆ ಮಾತ ಬಂಗುಡೆಲ್ಲ ಸೈಡ್ ಸೀಲ್ ಮಲ್ತು ಇಂಚ ಪಾಡನ್ಲೆ ಸೀಲ್ ಮಲ್ಪುಡು ಬಂದಿಜ್ಜಿ ದಾಯ್ಪನ್ನ ಪೂರ ಬಂಜಿ ಪೂರ ಬುಡದನ್ನು ಲಾಯ್ಕ್ ಮಸಾಲ ಒಯ್ತನು ಉಂದೇನಿತ್ತೆ ಅರ್ಧ ಗಂಟೆ ಬುಡೋಡು ನಂಜಿ ಬಂಗುಡೆ ಫ್ರೈ ಇತ್ತ ಮಸಾಲನ ಯಾನಂಜಿ ಅರ್ಧ ಗಂಟೆ ಬುಡ್ದು ಏನು ಮೂಲು ಕಾಯ ಒಂದಿಲ್ಲೆ ಫ್ರೈಕ್ ಪಾಡೊಂದಿಲ್ಲೆ ಅರ್ಧ ಗಂಟೆ ಬೋಡಿ ಇನ್ನು ಬಂಗುಡೆನೆಲ್ಲ ಮಲೆಜಿ ಫ್ರೆಶ್ ತಿಂದಲ್ಲ ಓಕೆ ನೋಡ ಈ ಮೀನು ಕೂತುಲ್ಲ ಗಡಿ ಮೀನು ಫ್ರೈ ಮಲ್ತಾಂಡಿತ್ತೆ ಈ ಒಂಜಿ ಟೊಮೆಟೊ ಸಾರ್ಲ ಮಲ್ತೆ ನನ್ನ ವನಸ್ ಮಲ್ಪೋಡು ಟೊಮೆಟೊ ಸಾರು ಎಂತ ಅಪರೂಪ ಮಲ್ಪುನಿ ನಾನು ಸಾನಿ ಜಂಡಲು ಮನೆದೆಲ್ಲ ಹೆಂಚಿನ ದಾಲ್ ಇಂದು ಅಂಚ ಯಾನೇನಿ ಟೊಮೆಟೊ ಸಾರು ಮಲ್ತೀನಿ ಒಂಜಿ ಮೀನನ್ನು ಫ್ರೈ ಮಲ್ಪರೆಬೋದು ಒರೆಂಡು ಇಂದು ಪನೊಲಿ ಟೊಮೆಟೊ ಸಾರು ದಟ್ಟಗೂ ಬಂಗುಡೆ ಮೀನು ಫ್ರೈ ಅಂತ ಇಟ್ಟೆ ಕಾಂಬಿನೇಷನ್ ಏನು ಪನೊಲಿ ನನ್ನ ರಡ್ರಡ್ ವನಸ್ ಮಲ್ಪೊಡೆ ಬಂದಿದ್ದೆ ಅಂಚನೆ ಮೀನನ್ನು ಫ್ರೈ ಮಲ್ಪರೆಬೋದು ಅಂತೆ ಓಕೆ ಸಾರು ಮಲ್ದನ್ನ ಮೀನು ಪನ್ಪಿನೆ ಬಚ್ಚಿ ಕೈಪು ಮಾತ ಹಾಳಾದಬೋದು ಫ್ರೈಕ್ ಓಕೆ ತಿನ್ಪಿಲಕ ಇತ್ತಂಡು ಅಂಚನೆ ಯಾನೇನಿ ತಂಜಿ ವೀಡಿಯೋನ ಮುಗಿತಂದಲ್ಲ ಅನ್ನೋ ವೀಡಿಯೋ ನಿಗಳಿಗೆ ಇಷ್ಟ ಒಂಜಿ ಲೈಕ್ ಕೊರಲಿ ಶೇರ್ ಮಲ್ಪಲಿ ಕಮೆಂಟ್ ಮಲ್ಪಲೆ ಅಂಚನೆ ಸುರುತೂಪಿನ ಗುಳಾಣ ಧೈರ್ಯದ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬರಡಿತ್ತಿನ ಬೆಲ್ ಐಕನ್ ಪ್ರೆಸ್ ಮಲ್ಪಲೆ ವೀಡಿಯೋನ್ ತೂದು ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಸ್ವಲ್ಪ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ನೆಕ್ಸ್ಟ್ ವೀಡಿಯೋ ತಿಕ್ಕ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್ ಬೈ ಬಾಯ್